ಮಾತರಿಗಳ ನಮಸ್ಕಾರ ಎಂಚೋಲರ್ ನಿಖಿಲ್ ಮಾತಾ ಸೌಖ್ಯದ ಯಾನದು ಸೂಪರ್ ಅದು ಒಳ್ಳೆ ವಿಷಯದ ಪನ್ನಗ ಯಾನ್ ಈತ ಶೋಕು ರೆಡಿ ಆಯ್ತೀನಿ ಕೂಡ ಪನ್ನಗ ಮೀನು ಕನೇರೆ ಮಾರ್ಕೆಟ್ಗೆ ಪೋಡು ಬಂದು ಇತ್ತು ಆ್ಯಕ್ಚುಲ್ ಅದು ಟೈಮ್ ಆಯ್ತು ಹಂಗೆ ಗೊತ್ತುಂಡೆ 1:50 ಮಧ್ಯಾಹ್ನ ಇನ್ನು ಐತಾರದ ಏತು ಮಲ್ಲ ಉದಾಸೀನದ ಪಂಡಯಾನ ಮಾತನ ಇಲ್ಲಡು ಕಾಂಡೆನೇ ಕಜಿಪುತಾದ ಪಂದು ಡಿಸೈಡ್ ಮನ್ಪುಯ್ರ ಬಟ್ ಎಂಕಲ್ಲ ಅವಳು ಮಾತ್ರ 2 ಗಂಟೆ ಒನಸುಗಾನಾಗ ಕಜಿಪುದಾದ ಮಲ್ಪುನು ಪಂಡಗ ಯೋಚನೆ ಮತ್ತೊಂದಲ್ಲ ಪನ್ನಾಗ ಅವನಿ ಡೈಲಾಗ್ ಗೊತ್ತುಂಡ ಉರ್ಚರೆ ಬತ್ತನಾಗ ಬನ್ನಾಗ ಬಿತ್ತಿಲ್ ನಾಡಿ ಎಂದು ಅಂಚಾಂಡಿ ಎನ್ನ ಕತೆ ಆ್ಯಕ್ಚುಲ್ ಅದು ಓಕೆ ಇತ್ತೆ ಅದು ಮೀನು ಕಣ್ಣೇರ ಪೊಪ್ಪೆ ಯಾನ್ ಏನೊಂದಿತ್ತೀನಿ ದಾದಂಡೆಲ್ಲ ಸ್ಪೆಷಲ್ ಮಲ್ಪೊಡು ಪಂಡದ ಬಟ್ ಮೀನೇ ಅವಂದ ಆಪುಣದ ಅವನಾಗ ಮೀನು ಡೇ ಸ್ಪೆಷಲ್ ಮಲ್ಪರೆ ಆಪುಣು ಮಗ ಕೋರಿ ಪುರವು ಚಲ್ಲಿವಿಲಿ ನಾರ್ಮಲ್ ಆಂಡ ಪುರ ಓಕೆನಾ ಅಂಜ ಇಂಗ್ಲಾನೆ ಕೈಕರಡು ಬಲ ಇಜ್ಜ ಅನ್ನೊಂದು ಇಪ್ಪರದ ಅದಾಗ ಮೀನು ತಿನ್ನಂದೆ ಕೈಕರಡು ಬಲನೇ ಇಜ್ಜಿವಂತೆ ಓಕೆ ಯಾನಿನಿ ಓಲ್ ಮೀನಿಗೆ ತೊನ್ನು ಅಂದನಿಕ್ಲೆ ತೋಜವೆ ಮಾರ್ಕೆಟ್ ಡ್ಯಾನ್ಗೆ ತೊನ್ನು ಬೆಲೆ ಪೋಯ್ ಜಾಸ್ತಿ ಪಾತಿರುಜಿ ನಮ್ಮ ಮೀನನ್ನು ತೂವರೆ ಎಕ್ಸೈಟೆಡ್ ಆಗೋಲ್ಲ ಯಾನು ಮೀನನ್ನು ತೂಯರೆ ಎಕ್ಸೈಟೆಡ್ ಆಗೋಲ್ಲ ಬಂಗುಡ ಒಂಜಿಗೆ ತೊಂಜಿದೆ ಅವನ ಹಿಂಗೆ ನಂಜಿ ವಾಪು ಅಂಚ ತೂಕ ಪೋಯ್ದು ಅದಕ್ಕೆ ತೊನ್ನು ಪಣ್ಣದ ಅಂತ ಕಾಸು ಪತ್ತೊಂಡ್ರೆ ಪತ್ತೊಂಡು ಆಪುಣು ಐಕ್ ಮೊಬೈಲ್ ಪತ್ತೊನೆ ಗೂಗಲ್ ಪೇ ಮನ್ಪುನ ಅಂಚ ಬೊಕ ಎನ್ನ ಪುಚ್ಚಲು ಪೂರ ಕಾತೊಂದುಲ್ಲ ಮೀನು ತಿನ್ನಿಯರೆ ಯಮ್ಮಿ ಹಾಯ್ ನಮಸ್ತೆ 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 ದಾದಾ ಕಚಿಪ್ ಮಂದರ್ ದೋಸೆ ಕಚಿಪುತಾಲಿಜ್ಜಿ ಕಜಿಪುಂದೆ ಕಜಿಪು ಕಾಣೆ ಮಂದೇರಾರು ಕಜಿಪು ಎಂಚಿನ ಲತ್ತನ ಬಿತ್ತು ಬೊಕ್ಕ ನೆಲ ಬಸಳೆ ಎಂಕ್ಲೆಗ ಅವು ಜಪ್ಪುಜಿ ಅಂಚದ ಮೀನು ಕಣ್ಣು ಅನ್ಬೋದು ಅವೇ ಅವಾ ತೆತ್ತಿ ಬಡ್ಚೆ ಇಂಕ್ ಯಾ ಮೀನು ಕನಪ ಹೋದ್ರಪ್ಪ ಅವು ಕರಂಚಿದ್ ಹೋತು ನೀ ಅವು ಏರಿಗಿತ್ತೆ ನಾವೀಗ ಯಾನ ಮೀನು ಕನಪ ಹೋದು ಜಾಸ್ತಿ ಪಾತಿ ರುಚಿ ನಮ್ಮ ತರಕಾರಿದ ಸುಧಾರ್ಪುನೆ ಟುಲ್ಲೇರೆ ನಾನು ಭಾರಿ ಹುಷಾರು ಕಲ್ಲೂರು ಮೀನು ಪರಂದು ಬರ್ತವೆ ಒಂಜಿ ಕಿಲೋ 450 ರೂಪಾಯಿ ಪಂತೆ ಒಂಜಿ ಮೀನು ಜಾಸ್ತಿ ಬಾಡಿಯರು ಏಪಲ ಅಲ್ತೆ ಗಣಪುನದ ಬೊಕ್ಕ ಎಂಕ್ ಎನ್ನ ಮೀನು ಕನತೆ ಪನ್ಪುನ ಖುಷಿ ಎನ್ನಾರ್ದು ಜಾಸ್ತಿ ಎನ್ನ ಪುಚ್ಚಿಲೆಗ್ ನಿಕ್ಲೆಗ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಏನೋ ಉಂಡ ಅಂದದ ಚಿಂಕುಗು ಮಿಂಕುಗು ಭಾರಿ ಖುಷಿ ಇತ್ತೆಂಗ್ ಸಾರು ಮನ್ಕೊಡ್ಬೇಕು ದಾಳ ಮಲ್ಪರ ಹೆಚ್ಚಿ ಶೋಕದೊಂಜಿ ಸಾರು ಮನ್ಕೊಡು ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಟೊಮೆಟೊ ಪೂರ ಪಾರ್ದು ಸೂಪರ್ ಡೂಪರ್ ಒಂಜಿ ಕಜಿಪ್ ಮನ್ಪೊಡು ನಿಕ್ಲೆಗ್ ಗೊತ್ತುಂಡದ ಐನು ಪೂರ ವೀಡಿಯೋಡು ತೋಜ ಅವಡೊಂದು ಜಾಂಡ್ ಮಕ್ಕಳು ಅರಬ ಇಡೀ ಅನ್ನ ವಾಯ್ಸ್ಲಕ್ಕೆ ಏನು ಜಾಂದಿಕ್ಲೆ ಬೊಕಾನು ವಿಕ್ಸುದ ಒಂಜಿ ಚಾಕ್ಲೇಟ್ ತಿನ್ನೊಂದುಲ್ಲೆ ದೊಂಡೆ ಪುರ ಕಿಚಿ ಅವನು ಇತ್ತನ ಅಂಚಾದ ಪುರ ಮಿಂಕೊಂದು ತೋಜವೇನ ಒಂದು ಮಿಂಕು ಎಂಕಲ್ನ ಲಾಸ್ಟ್ ಒಂಜಿ ಮೂಜಿ ತಿಂಗಳು ಬ್ಯಾಕಿ ಪುಚ್ಚೆ ತೂಲೆ ನಿಕ್ಲೆಗೆ ಶಾಕ್ ಹಾಕ್ಕೊಂಡು ಎಂಚ ಇತ್ತೆಂದು ಬೊಕ ಒಂದು ಎಂಕಲ ಚಿಂಕು ಭಾರಿ ಕೊಂಡಾಟದ ಚಿಂಕುಲ ಮಿಂಕುಲ ಮುಂಜಾನೊಂಜಿ ಪೊಣ್ಣು ಮಿಂಕು ಆನ ಚಿಂಕು ಪೊಣ್ಣು ಓಕೆ ಮಕ್ಳಿಗೆ ಏನು ಕೊಲ್ಲ ತರೋದು ಹೋದ ಸಾರಿ ಕಲ್ಲು ಮೀನು ಮಂತದೆ ಕಂತೀನಿ ಮುರಣಿ ಬೂತಾಯಿ ಮೀನು ಕೊರ್ದಾಕ್ಲೆಗ್ ವೇಸ್ಟ್ ಕೊರ್ದು ಆಲೋರ್ತಿ ಕಕ್ಕದಿತ್ತಲ್ಲ ಅಂಚ ಮೀನು ಮಂತದೆ ಕಂತೀನಿ ತುಲೆ ಕಲ್ಲೂರು ಮೀನಿಂದ ಶೋಕದ ಸಾರು ಮಲ್ಪನೆ ಸಾರು ಬಾಯ್ ನೀರು ಬರ್ಕೊಂಡು ಮೀನು ಅನ್ನಾಗ ಮೀನು ಪೂರ ಕ್ಲೀನ್ ಮಂತದ್ದು ಬೊಕ್ಕ ಚಿಕ್ಕವನು ಉನ್ನಾರಾಯಣಾಗ ಬೊಕ್ಕ ತೂಕೈನಿ ಅಂತ ಕೆಲವು ಬೇಲೆ ಉಂಡು ತೂಕ ಐನಿತ್ತ ವ್ಲಾಗ್ ಹಿಡ್ದು ಪೂರ ಬರ್ಕೊಂಡು ಎಂಕ್ಲ ಗೊತ್ತಿಜ್ಜಿ ತೂಕ ಎಂಚಿನ ಪೂರ ವೀಡಿಯೋ ಮನ್ಪರೆ ಹಾಕೋಣ ಇನ್ನು ಮನ್ಪರೆ ಅವಂದ ಎನ್ನ ಮೆಗ್ಗೆ ಓಡಿನ ಪೋತೆ ಮಾರೆ ಓ ಮೀನು ಕನೋಡು ಪಂಡದಾಯ ಕಾಲ್ ಮಲ್ಪರೆ ಪೋತೀನಿ ಒಂಜಿ ಐನಾಜಿ ಕಾಲ್ ಮಂತದೆ ಎತ್ತಿನೇ ಇಜ್ಜಿ ಬೊಕ್ಕ ಲಾಸ್ಟ್ ಆಪ್ಷನ್ ಬಂದು ನಾನು ಕಲ್ಲೂರು ಕಂತೀನಿ ಆ ಏರ್ ನಾನು ಇಲ್ಲ ಮೊಬೈಲ್ ದಿದ್ದು ಓದ್ತೀನಿ ಮನ್ಪೆ ಹೆಂಗೆ ಎರಡಿಗೆ ಓ ಮೀನು ಅವನು ಈಗ ನಂಗೆ ಇಷ್ಟ ಆಯ್ತು ನಾವು ಒಂಜಿ ಪಾತಂದು ಬತ್ತೆ ಬೊಕ್ಕ ಬಂಗುಡೆ ಬರ ಕನ್ನಡ ಪೂಜಿ ಇದು ಲಾಸ್ಟ್ ಟೈಮ್ಲ ಬಂದಿತ್ತೆ ಬೊಚ್ಚವು ಮೀನು ಆಪುಜಿ ಬಂಗುಡೆ ಭಯಂಕರ ಗ್ಯಾಸ್ದ ಬೊಕ ಒಂದು ನಂಜಿ ಕೈ ಕರ್ಕೊಂಡು ಕೆಂಬರೆ ಶುರು ನನ್ನ ಈ ಥರ ಪರಪ ಕ್ಲೀನ್ ಮನ್ಪೊಡು ಮಿನ್ನಿದ್ದಾಗ ಸಾರು ಮಂಪೊಡು ರಾಮದೇವ
ದಾಯಿಗೆ ಮೀನ್ದುಲೆ ಮುಸುದುಲೆ ಕರ್ತಿದ್ದೀನ ರೊಟ್ಟಿ ಮೀನ್ದುಲೆ ಎಂದು ತೋಡಿಗೆ ನೆಟ್ಟು ಕನ್ನಡಕ್ಕ ಈತ ಮೀನಾಂಡು ತುಲೆ ಒಂಜಿ ಕಿಲಟ್ಟ ಮೂಲೊಂಜಿ ಬೆನ್ನು ಬಿಡದ ಬೇತಾಲ ಲೆಕ್ಕ ಬೆರಿ ಬಿಡೊಂದು ಇಜ್ಜೆನ್ನ ಪುಚ್ಚೆ ಈತ ಮಿಮ್ಮಿಯಾಂಡು ಚೌಕೊಂಡದ ಮಿಮ್ಮಿ ಚಿಂಗೋ ಚಿಂಗ್ರ ಓಲಿ ಪೋಯ ಎಸ್ ಪೂ ಕಡೆದು ಬೆಯ್ಯನದೀತೆ ಮೂಲು ಅಂಚ ಕೊದ್ಯರ ಆತಂಡು ಅರೆಪು ಪೂರ ಆತಂಡು ಆಲ್ಮೋಸ್ಟ್ ಬೊಕ್ಕ ಉಂಡತೆ ಯಾನು ಏಪಲಂಚಿನೆ ಮೀನ್ದ ಕಜಿಪ್ ಅನ್ಪುನಾಗ ಮೀನದ ಮಾಸಗು ಪೋಯ್ತದೆ ಪೂಜಿ ಐಕಿನಿ ದಾನ ಒಂದೆ ಬಂಡ 2 ಸ್ಪೂನು ಉಪ್ಪುನು ಮೀನಿಗೆ ಮಿಕ್ಸ್ ಮಾಡ್ತದಿತ್ತೆ ದಾನೆ ತೂಕ ಈ ಸತಿ ಎಡ್ಡೆ ಹೋಯ್ತು ನೋಡು ಪಂಡದು ಉಪ್ಪುನ ಮೊರೆತದಿತ್ತೆ ಉಪ್ಪು ಶಿಂಗಿ ಹಣ್ಣು ಹೆಂಗೆ ಗೊತ್ತಿದೆ ಪಂಡ ಅರೆ ಪೂಜೆ ಉಪ್ಪೇ ಬಾರ್ದಿದ್ದೆ ಪುಳಿ ಮಾತ್ರ ಪಾಡಿನ ಇಕ್ಕ ನೆಕ್ ಮಾತ್ರ ಉಪ್ಪು ಬಿರ್ಕದೆ ಬಿಡ್ತೆ ತುಗದಾದಪ್ಪ ನಾನು ಕಣ್ಣು ಬೊಲ್ದು ನಂಗೆ ಫುಲ್ಲು ಕುರೆ ಬೊಕ್ಕ ಕೈದೆಕ್ಕು ನೆಕ್ಕೆ వచ్చిన ಕಂಚಾದ ಎನ್ನ ಅಮ್ಮಲ್ಲೇ ತಂದಿನಿ ಶಾಪಿಂಗ್ ಪಾರೆಂಡು ಶಾಪಿಂಗ್ ದಾದ ಬಂಡ ಎಂಕಲ್ ಅಡಿಗೆ ಕೋನೇಟೆ ಕೆಲವು ವಿಷಯದ ಬಂಡ ಪನ್ಪನಿಕ್ಲೆ ಕತೆ ಕನ್ಪ ಒಂಜಿ ನಿರ್ಮಲ್ಲ ಡಬ್ಬೆ ಹಿಡ್ಕೊಳ್ದೆ ವಿಷಯದ ಪಂಡ ಎನ್ನ ಅಮ್ಮ ಉಂಡತೆ ಮಲ್ಲ ಉದಾಸೀನ ದಾರಿ ಯಾನೇ ಉದಾಸೀನ ಎನ್ನಮ್ಮ ಮಲ್ಲ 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 ಉದಾಸೀನ ಎನ್ನ ಮೆಗ್ಗೆ ಉಳ್ಳತಾ ಆಯೆ ಶೋಕದ ಡಬ್ಬೆ ಕಾಣತದ ಇದಿತ್ತೆ ಒಂದು ಸಾಮಾನು ಪುರ ಪಾಡ್ರೆ ಸಂಬರ ಕೊತ್ತ ಜೀರಿಗೆ ಪುರ ಪಾಡ್ರೆ ಡಬ್ಬೆ ಪುರ ಕಾಣ್ತಿದ್ದಿತ್ತೆ ಕುಪ್ಪಿದ ಪುರ ಶೋಕಿತ್ತು ಏನು ನಮ್ಮ ದಾದ ಮನ್ಪೇರೊಂದು ಗೊತ್ತು ಜೇರಿಗೆ ಮಾರುವೇರೊಂದು ಗೊತ್ತಾ ಪೂಜಿ ಮಾರೆ ಒಂಜಿ ಡಬ್ಬೆ ಇಜ್ಜಿ ಮನ್ಪೆ ಐಕಿನಿ ನಮ್ಮನೇಲೆ ತಂದ್ಬೋದು ಬೆದ್ರಾಗಲೆ ತಂದ್ಬೋದು ಒಂತೆ ಶಾಪಿಂಗ್ ಮನ್ಪುಗ ಬಂದ ಡಬ್ಬೆ ಪುರ ಅವಡು ಬೊಕ ಎಲ್ಲ ಎಂಕ್ಲೆಲ್ಲಡ ಬೂತವು ಬೊಕ ಗೆಲ್ಗೊಂಜಿ ಬಿಸಲೆ ಅವಡು ಮಣ್ಣದ ಬಿಸಲೆ ಅವು ಮುರಣಿ ಬಿಸಲೆ ಇತ್ತು ನಾವು ದಾದ ಅನ್ಕೋತುಂಡೆ ದಾರಿನಿ ಅಲ್ಪ ಸೈಡ್ ದೀನಾಗ ಅಂಚದಿತ್ತ ಗೆಲ್ಗೊಂಜಿ ಬಿಸಲೆ ಅವಡು ಮಣ್ಣದ ಬಿಸಲೆ ಇನಿ ಕನತ ದೀಂಡ ಎಲ್ಲಂಜಿಗ ಅವು ಪೂರ ಪ್ರಿಪರೇಷನ್ ಮನ್ಪರೆ ಪುಣ ತೆಲಿನ ಪೂರ ಕೊದ್ದಿಯರ ಅಪ್ಪನ ಸರಿ ಆಪುಂಡು ಪಂಡದ ಬೊಕ್ಕ ಕೆಲವೊಂಜಿ ಥಿಂಗ್ಸ್ ಅವಡು ಕಿನಿಗಿನ್ಯ ತೆರಿಯ ಪೂರ ಇಪ್ಪಡದ ಬಾಜನ ಪೂರ ನೆಲಟ್ ದೀಂಡ ಕರಿಯ ಅನ್ಲೆಕ್ಕ ಅಂಚಿತ್ನ ತೆರಿಯ ಪೂರ ಬೋಡು ಅಂಚ ಒಂತ ಸಾಮಾನು ಬೋಡಿತ್ತನ ಐಟಮ್ ಪುರಕ್ಕೆ ತೊನಿಯಾರ ಇತ್ತನ ಅಂಚ ಅಮ್ಮನ್ಲೆ ತೊಂದು ಪೊಪ್ಪು ನೆಟ್ಟುಲ್ಲೆ ಬೊಕ್ಕ ಅಗೆಲ್ಗೆ ಬೋಡಾಯಿನ ಸಾಮಾನು ಪೂರ ಎನ್ನ ಮೆಗ್ಗೆ ಕನಪೆ ಅಂಚ ಎಲ್ಲಂಜಿ ಬುಧವಾರ ಬೂತೋಗೆ ಎಂಕ್ಲ ಇನ್ನಡ ಒಂಜೆ ದೈವ ಇಪ್ಪುನ ಅಪ್ಪೆ ಅಂಚ ವರ್ಷದ ಅಗೆಲ್ ಮಲ್ಪುಗ ನಾಟಿ ದುಂಬು ಮನ್ಪುಗ ಪಂಡದು ಈ ಸತಿ ಚೂರು ಲೇಟ್ ಮಾಡ್ತೀನಿ ಆ ಪಂಡೆ ಮೆಗ್ಗೆಡ ಲಾಸ್ಟ್ ಮಂತ್ ಮನ್ಪುಗ ಅಂತ ಅಯ್ಯ ಬೊರ್ಚಿ ಮರಿಯಲ್ಲಾಡು ಮನ್ಪುಗ ಅಂಚೆ ಇಂಚ ಪುರ ಪಂಡೆ ಅಂಚ ಜಾಸ್ತಿ ಜನ ಜೀವಂತ ನಮ್ಮ ಕಲೆ ಪೂರ ಇಲ್ಲದ ಕಲೆ ತೂಕ ಯಾನು ಈ ವಿಡಿಯೋನ ಬೊಕ್ಕ ಕಂಟಿನ್ಯೂ ಮನ್ಪೆ ಇತ್ತ ಫಸ್ಟಿಗೆ ಯಾನು ಕಜಿಪು ಕೊದ್ದಿ ಪೆಟ್ಟಿಗೆ ಮೀನ್ದ ಕಜಿಪಾಯಿ ಪೆಟ್ಟಿಗೆ ಯಾನು ಒಣಸ್ ಮನ್ಪೆ ಎನ್ನ ಪುಚ್ಚಲು ಪೂರ ಸ್ಕೆಚ್ ಮಾಡೋದಿಲ್ಲ ಮೀನಿಗೆ ಈ ಕುಪ್ಪು ಬಾರ್ದಿತ್ತ ಸೋಕ ವೈಕ್ಲೆ ತಿನ್ನಿಯಾರೆ ಭಾರಿ ಚರ್ಬಿ ಉಂಟು ರಡ್ಡೆಕ್ಲ ಅಂಚೆ ಅನ್ನಿಕ್ಲೆ ನಾನು ಒಣಸ್ ಮನ್ಪುನಾಗ ತಿಕ್ವೆ ಓಕೆನಾ ಫೈನಲಿ ಯಾನು ಉಪ್ಪು ಪಾಡೊಂಡೆ ಮೀನ್ದ ಕಜಿಪಾತಂತಲೆ ಎಂಕ್ಲೆಗಿನಿ ರೇಷನ್ ದರಿತ ನುಪ್ಪಾವೆ ಇತ್ತ ತಟ್ಟಿರ್ದಿತ್ತೆ ಅಂಚ ಉನಾರೆ ಎಸ್ ಉನಾರೆ ಬತ್ತೆ ಯಾನೇ ನಮ್ಮಡ ಪಂಡೇವೆ ಅಮ್ಮ ಪೋಯಿ ನಮ್ಮ ಶಾಪಿಂಗ್ ಪೋಯಿ ಹಿಂಗ ಈಗ ದಾಯಿಗೊಂದು ಕೇಂಡಿರು ಹೀಗೆ ಪಂಡೆ ಒಂದು ಡಬ್ಬೆ ಪೂರ ದೆತೊನ್ಗ ಹತ್ತು ಮಾರ್ರೆ ಈ ಪುಚ್ಚ ಒಂಜಿದನ್ನು ಮೀನು ತಿನ್ಪುನ್ ಮನ್ಪೆ ಈ ಪುಚ್ಚ ಹೆಂಗೆ ಗೊತ್ತಿದ್ದಂದು ಲೆಕ್ಕ ಒಂಜಿ ಮೀನು ಎಸ್ಕೇಪ್ ಬಂದು ನಾನು ಉಪ್ಪುಡು ಬಾರ್ದಿನಿ ಬಜಿ ಮಲ್ಲ ಕಂಡು ಅವೆ ಅದು ಹೊಲ್ಪಡ್ದು ನಿಂತಿನಿಂದು ತೂಲಿಗೆ ಚಿಂಕ ಹೊಲ್ತರ್ದಿಯ ಮೀನ ಈ ಪುಚ್ಚಗೆ ದಾದ ಮನ್ಪುಡು ಬಲ್ಲಿಗೆ ಅದು ಈ ಪುಚ್ಚಗೆ ದಾದ ಮನ್ಪುಡು ಬಲ್ಲಿಗೆ ಚರ್ಬಿ ಜೋರಿಜ್ಜ ಹೆಂಗೂ ಗೊತ್ತಿಜ್ಜ ಅಂದ್ಲೆಕ್ಕ ಒಂಜಿ ಮೀನು ಎಸ್ಕೇಪ್ ಮಾಡ್ದನು ಪಂಡ ಮೊದಲೇ ಪುಚ್ಚೆ ಆತ ಐಕ್ಲಲ್ಲ ಬೆನ್ ಪೂಜೆ ಆತ ಮಲ್ಲೆ ಜಿಪ್ಪಡೆ ಅದು ಮುರಣಿ ಪಜ್ಜಿ ಮೀನು ತಿಂದು ಕಕ್ಕದಲ್ಲ ಹಾಂ ಬರ್ಚಿ ಲಕ್ ಈಟಿನ್ ಓದಿನ್ ತಿನ್ನೋರ್ಚಿ ತಿನ್ನೋರ್ಚಿ ಪಂಡ ದಾನ್ ಈ ತಿನ್ಬೆ ಬಜಿ ಸಂತೆ ಪುಚ್ಚೆಲ್ಲ ಅವೆ ಮಾತ್ರ ಅಲ್ಲ ನಾಪರ್ ಪುಚ್ಚೆಲೆ ತಿನ್ನೋರ್ಚಿ ಹೌದಾನೆ
ಬೊಚ್ಚೇನು ಅಂಚೆ ನಮ್ಮಡೆ ಬಂಡೈತ ಡಬ್ಬಿಗನಾರ ಇನ್ನೊಂದು ಐಗಾರು ಬನ್ನಿ ಐ ನಿಕ್ಕ ಕನಾರ ಪೂಜಾ ಪಂಡ ನಾಲ್ ತೆರಿಯಲ್ಲ ಕನೋಡೊಂದು ಮಲ್ಲೆ ಜನ ಕುಂಟಾಡಿಕ್ಬಾರ್ದು ಕರ ದೀಪ ಪನೊಂದುಲ್ಲೆ ಪೂರ ಬಿಸಲೆಲ್ಲ ಆವೋಡ ತಗೊಂಡೆ ಅವು ಕನ ತನ್ನಾಂಡು ಎಲ್ಲ ಉದಾಸೀನದಾರ ಬಂದ್ರೆ ಇನ್ನು ದಾದಲ್ಲ ಅವಡಿ ಅನ್ನ ನಮ್ಮಲ್ಲೇ ತಂದು ಪೋಪೆನಿ ಬೆದ್ರಾಗ ಮತ್ತೆ ಅಲ್ಲೇ ತಂದು ಪೋದೆ ಯಾರಿಗೆ ಬೋಡಾಯಿನ ಐಟಮನ್ನು ಪೂರ ಪತೊಂದು ಬರೋಡೆ ಗೆಲ ಓಡು ಸಾಮಾನು ತೋಲಿ ನಿಕ್ಲಿಗೆ ಗೊತ್ತಾಪುಂಡು ದಾದ ಪುರದ ತೊಂಡು ಇತ್ತ ಬಂದ್ಬೇರು ದಾಲ್ ಬಿಡ್ಚಿ ಬಿಡ್ಚಿ ಅನ್ ಬರ್ಪುಜಿಂದ ಪೋಯ್ ಬೊಕ್ಕರ್ನ ನಾಟಕ ಬೇತೇನೆ ತೂಲೆ ಓಡಂಡ ಮಕ್ಕರುಂಡು ನಿಕ್ಲೆ ಅದಕ್ಕೆ ಎಕ್ಸೈಟೆಡ್ ಅದು ಕಾತೊಂದಿಲ್ಲರ ಅದ ತೂಲೆ ನಿಕ್ಲೆಗೆ ನಮ್ಮ ಪಂಡ ವಸ್ತು ಇಷ್ಟ ಅದ ನಮ್ಮಡ ಬಂತೆ ನಮಗೆ ಲೈನ್ ಪಾಡೊಡ್ಚಿ ನಮ್ಮ ಬಗ್ಗೆ ಶೋಕ್ ಅಡಿಗೆ ಮನ್ಪೇರವೆ ಉಪ್ಪು ಬಟ್ ಇತ್ತೇನು ಮಂದಿನ ಅಡಿಗೆ ಉಪ್ಪು ಚಪ್ಪೆ ಗೊತ್ತಿಲ್ಲ ಏಪಲಂತೀನಿ ನಿಂದ ಗಜಿ ಉಪ್ಪು ಚಪ್ಪೆ ನಿನ್ನ ರಾಗವ್ರ ಅಂತಾನ ಪರಂಕರ ಇರಪ್ಪ ಓಕೆ ಅನ್ನ ನನಗೆ ಬೆದ್ರಡು ಫೋನ್ ಅದಕ್ಕೆ ಅವಂದ ಒಂಚೂರು ಉಪ್ಪು ಪಾಡಿದ್ದೀನಿ ಚಪ್ಪೆಡು ಉಣರ ಹಚ್ಚಿ ಏಪಲಂತೀನಿ ಉಪ್ಪು ಚಪ್ಪೆ ನಟ್ಟು ಚಮಚ ಉಪ್ಪು ಮಾಡ್ತಲ್ಲ ಅದೇನು ಇನ್ನೊಂದು ಎತ್ತ ವೀಡಿಯೋ ಮನ್ಕೊಡೋದು ಮಂತೀನಿ ನಮ್ಮನೇದು ಉಪಾತ್ರ ಚೊಲಗಿದೆ ಈ ಪುಚ್ಚಲೆ ನಾನು ಉಣಾರಲ್ಲ ಉಡು ಪೂಜಾ ದಾದೆ ಕುಟುದಕ್ಕೆ ನೋಡ ನುಪ್ಪು ಪಾಡ್ದೆ ತವಲಿಯಾನ ಆಗಲೇ ನುಪ್ಪು ಪಾಡ್ದೆ ಅವು ಚಪ್ಪುಜಿ ನಾನು ಉಣ್ಣಾಗನೇ ಹೊಡಿಗ್ಲಿಲ್ಲ ಒಂಜೇ ಗಲ್ಲಿಗೆ ಮಾರಂದೆ ಅವಸ್ಥೆ ದುಲಿ ಉಣನೆ ಉಡುಪುಜನ ಮಂಗುಲು ಲಕ್ಕಲೆ ಮೇ ಹೋಯ್ ಜಾಪಗೆದಿತ್ತ ಒಂಜಿ ಮರಿಯದಿದ ನೆಕ್ ಮಾನ ಮರಿಯದಿದ್ದ ಆಲಜ್ಜಿ ಮೊಕ್ಕಲು ಬಂದ್ಬೇರು ರೋಮಬೂರು ಒಂದೊಂದು ಬಟ್ಟೆ ಅದೇ ಯಾನು ಪಿದಾಡಿಯ ಪೇಂಟಿಗೆ ಅಮ್ಮಲ್ಲೇ ತಂದು ಸ್ಟಿಕ್ಕರ್ ಮಾಡ್ದದ ಓಕೆ ಸ್ಟಿಕ್ಕರ್ ಮಾಡ್ದದ ಎಸ್ ಮಾಡ್ದೆ ನನ್ನ ಅಮ್ಮನ ಪಿದಾಡು ಪಾದ ಅಮ್ಮ ಬೇಗ ಪಿದಾಡ್ದೇರಿ ನೀಜು ನೇಪಲ ಪಿದಾಡು ನೀಜಾರು ತೂಲೆ ಆರೆ ಪಕ್ಕ ಪಿದಾಡ್ತೀರಿ ಅಮ್ಮ ರೆಡಿ ಪೋಯ್ ಬಲೆ ಟೂವಲ್ ಇದು ಟೂವಲ್ ದೈರಿ ದೂರ ಅಮ್ಮ ದಿವಸ ಹೋಯ್ನಡೆ ನನ್ನ ಅಮ್ಮ ಊರೋಡು ಪಿದಾಡ್ದು ಕುಲ್ದೇರ ನನಲ ಇಲ್ಲು ಜತದ ಪಿದೇ ಬರ್ರಗೇನು ಜೇರು ಏಪಲಂಚಿನ ಉಲಾಯಿಪಿದೆ ಪೋಪನು ಆ್ಯಕ್ಚುಲ್ ಅದು ಎಂಕುಲಿತ ಪೀರ ಬರ್ಪಾದ ಬೊಕ್ಕಲ ದಾಯಿ ಉಲಾಯಿಪಿದೆ ಪೋಪೇರು ನಂಗೆ ಗೊತ್ತಾಪುಷಿ ಇಕ್ಕಲ ನಮ್ಮಲ್ಲ ಅಂಚನೆ ನಾನದ ಮಾತರ್ನ ಇಲ್ಲದ ದೋಸೆ ಹೊಟ್ಟೆ ಅಂಚೈತೆ ಅಮ್ಮ ಪೋತೇರೆ ಕಾಡು ಎಂಬತ್ತದೊಂದು 5 minutes ಆಡು ಗಾಡಿ ಕುಲ್ದು ಆರು ಏನಾರು ದುಮ್ ಕುಲ್ದೇರು ಗೊತ್ತಾನೆ ರೆಡಿ ಆದ ಆಂಡಲ್ಲ ದಾದಂದು ಗೊತ್ತಜ್ಜಿ ಹೊರ ಟೂವಲ್ ನಾಡುವೇರು ಹೊರ ಕೊಡೆ ನಾಡುವೇರು ಹೊರ ಬ್ಯಾಗ್ ನಾಡುವೇರು ಆ್ಯಕ್ಚುಲ್ ಅದೇನು ದಾಲಕ ನುಚ್ಚಿ ಖಾಲಿ ಕೈಟು ಬಲೆ ಬಂಡೆ ಆಂಡಲ್ಲ ನಾಡುವೆ ಅಮ್ಮ ಆಂಡೆ ಯಾಕಾರು ಸುರು ಮಂದಿರ ಆಂಡ ಅಂತ ದಾದ ಮನ್ಪೇರು ಗೊತ್ತಾಪುಜಿ ಹಿಂಗೆ ಡೌಟ್ ಏನಡ ಪನಂದದಲ್ಲ ಒಂದು ಗಂಟೆ ಕಟ್ಟ ದೀತೇರೆ ನಮ್ಮ ಓ ಅಕ್ಕ ಕಾತೊಂದಿಲ್ಲ ಬರ್ಪುನ ತೋಲ್ಚಿ ನನ್ನ ಸ್ವೀಟಿನ ದೊಂಡ ಮಾತ್ರ ನಿಕ್ಲಿಕ್ಕೆ ಏನೋ ಉಂಡದ ಬೇ ಅಮ್ಮ ಹೊರಬಲಿ ಅಮ್ಮ ಫೈನಲಿ ಬತ್ತೇರಿ ಕೂಡ ಜೋಡಿಜ್ಜಿಗೆ ಪಿದಾಡತಿ ಜೋಡು ಉಲಾಡಿಪ್ಪುನ ಜೋಡು ದಾಲ ಬರ್ಚ ಬನಲೆ ಪುರ ಒಂದು ತೆರಿಯ ತೋಜೊಂದಿದ್ದಿಂಕ್ಲೆ ತೊಂದ್ರೆ ಪನ್ನೊಂದೆಲ್ಲ ಮೇರೆ ಬ್ಯಾಗ್ ದೆತ್ತೊಂದುಲ್ಲೇರು ಬರ್ಚಿನ ಗೊತ್ತಿಲ್ಲ ಅವು ಹಾಳಾಪುಂಡು ಈ ಬ್ಯಾಗ್ಲೇನು ತುಂಬ ತೂತೇರು ಮೇರು ಬಾಜನ ತೂಲಿ ಮೂಲ ಇದು ಶ್ಲೋಕದ ಬಾಜನ ಉಂಡು ಅವು ಬರ್ಚಿದೇರು ಬಾಜನ ಪುರ
ಏತ್ ಐಟಮ್ ನಮ್ಮನ ದಾದ ಚೊರೆ ಮಾರೆ ಕಾಸ್ಕೂರ್ನೆಕ್ ಭಲೆ ಅವು ಆಪುಜಿ ಕಿನ್ನಿ ಆತ ಕಿನ್ನಿ ಅವು ಭಲೆ ಹೊರಗೆ ಛಾಯರ್ ಬೋಡಿಗೆ ಹೆಂಚಿನ ಚೊರೆ ಮಾರೆ ನಮ್ಮನ ಕಿಚನ್ ಇಟ್ಸ್ ಮೂಲ ಮಸ್ತ್ ಐಟಮ್ ಉಂಟು ಮಾರೆ ಸಾಯಂಕಾಲ ಫಸ್ಟ್ ಗಿಡಿಗೆ ಬೈದೋಡು ಅಲ್ಲೇ ಮೂಲ ಪೂಜೆದ ಐಟಮ್ ಪೂರ ಈ ರೀತಿ ಬಂಡಾರ ದೀಪ ಬೋಡೊಂದು ಊರಿಗೆ ಮೂತು ದಾರ್ಲು ಮರಲ ಒಂದುಂಡು ಅಮ್ಮಗ ಕಾಲಿ ನಾಲು ತೆರಿಯ ಬತ್ತೊಂದು ಆಡ ಒಂದು ಉಲ್ಲೆ ದಾದಿ ಕುಪ್ಪು ಬಚ್ಚಿ ಮೆಲ್ಲ ಈ ಕಾಸು ಏನಾಡ ಕೊರ್ಪಾವರ ಅಂದ ಧರ್ಮ ಕುಪ್ಪಿದದೆ ಅಂದ ಈರು ಕುಪ್ಪಿದನೆ ತ ಬನ್ನಿ ಬುರ್ತು ಇವತ್ತು ಭಾಜನ ಉಂಡತೆ ಅಮ್ಮ ಏತಿಗೆ ತೊಂಡರಿ ಭಾಜನ ಕೈಟ್ ಒಂಜಿ ನಾಲ್ ತೆರಿಯ ಒಕ್ಕ ಒಂಜಿ ಗ್ಯಾಸ್ ಲೈಟ್ పోతున్నాయి ఇంకా నావేను ಮಸ್ತ್ ಭಾಜನ ಉಂಡು ಮಾತ್ರ ಮೂಡು ಎಂತೆಲ್ಲ ಓಡಿ ಬೈದೀನಿ ಚಿಕನ್ ఈరోడు పోయింది ಐಸ್ ಕ್ರೀಮ್ ತಿನ್ನರೆ ಎಂಕಲ್ ಅಮೂಲ್ಗ ಬೈದ ನಮ್ಮಲ್ಲೇ నేను ಐಸ್ ಕ್ರೀಮ್ ತಿನ್ನರೆ ಮತ್ತೆ ಅಮೂಲ್ಗು ఇంకా ಯಾಣ ತಿರಮಿಸ್ ಆಲ್ಟ್ರಮಂತೆ ನಮ್ಮಗ ಗಡ್ಬಡ ಪಂಡೆ ಪಂಡರೆಗೆ ಲೋಟೆದನೆ ಬೋಡಿಗೆ ಪ್ಲೇಟೆಡ್ ಬರ್ರೆ ಬಲ್ಲಿಗಿತ್ತು ಹೆಂಗೆ ಕೊಂಚ ಕನ್ಫ್ಯೂಷನ್ ದಿಲ್ಕುಸು ಲೋಟೆಡ್ ಬರ್ಪುನ ಗಡ್ಬಡ ಲೋಟೆಡ್ ಬರ್ಪುನ ಉಲ್ಟವತ್ತೊಂದು ಎರಡಲ್ಲ ತೂಪೇರಾ ಉಲ್ಟವತ್ತೊಂದು ಎರಡಲ್ಲ ತೂಪೇರಾ ಇಂಚದು ಪನ್ನೀರ್ದ ತಿಂದು ತುಲೆ ಅಮ್ಮ ಶೋಪುಂಡು ಅಡ್ಡಿ ಅವರು ಒಂಜಿ ಟೈಪ್ದ ಅಡ್ಡಿ ಚಮಚ ಇರೆಂಚ ತಿನ್ಪಾರ ಮುದ್ದೆ ಮತ್ತು ತಿನ್ನೆ ಈ ಪಂಡಿದೆ ಬೇಕಾ ಇಂಚ ತಿನ್ನೋಡು ಇಂಚ ಎಂದೆತ್ತದ ಇಂಚ ಹುರ್ಕಾದ ತಿನ್ನೋಡು ಒಂದೇ ಶೋಕುಂಡತೆ ಪಾಸ್ ಇದೆ ತಿಂಗಳು ದೇವರ ಈ ಬಾಯ್ದಿಂಚ ಮಂಕೋರು ನಮ್ಮ ಪನ್ನಕ್ಕೆ ಏನೋ ದಿಂಜೇರು ತಿನ್ಲಿ ಅಮ್ಮ ತಿನ್ನಲೇ ಸರಿ ಎಂಚಿನಿ ಐಕ ಪಾಡೋಚಿ ಕೊಡ್ತೇ ಇಲ್ಲ ಅಮ್ಮ ನಾ ಗಡ್ಬಡ್ ಬರ್ತೇನೆ ನಾ ತಿರಾಮಿಸು ನನ್ನಲ್ಲ ಬೈಜಿ ವೇಟಿಂಗ್ ತಿರಾಮಿಸು ಕಪ್ಪು ಇಂದು ಪೂರ ಆಂಡೆಂಕಲ್ಲ ಇಲ್ಲಕ್ಕೆ ಪಿದಾಡೊಂದಲ್ಲ ನಾನು ಇಲ್ಲಡ ತಿಕ್ಕು ಯಾವ ಅಂದ ನಿಕ್ಲೆಗೆ ಐಟಮ್ ಪತ್ತೊಂದು ಬತ್ತ ತೊಲೆ ಎಂಕಲು ಮಲ್ಲ ರಡ್ಡು ಬಾಜನ ಬೊಕ್ಕ ಟಾಯ್ಲೆಟ್ ಉರ್ದುನ ರಡ್ಡು ಬ್ರಷ್ ಒಂಜಿ ಚೆಂಬು ಬೊಕ್ಕ ಸ್ಪೂನ್ ದೀಪುನ ಬೊಕ್ಕ ಎಲ್ಲೆಲ್ಲಿಯ ಪ್ಲೇಟ್ ಬೋರ್ಡ್ ಬಂಡೇರ ಅಮ್ಮ ಐನ ನಾನು ಆಜಿ ಪತ್ತೊಂದು ಬತ್ತೆ ಬೊಕ್ಕ ಮೂಜಿ ತೆರಿಯ ಪತ್ತೊಂದು ಬತ್ತೆ ಬೊಕ್ಕ ರಡ್ಡು ಸೆಟ್ ಡಬ್ಬೆ ತಂದು ಬೊಕ್ಕ ಪೇಲೆ ಕಜಾವ್ ದೆಪ್ಪುನ ಬೊಕ್ಕ ಕುಂಟು ಸರಿ ಇಂಚಿನ ನಲ ಒಚ್ಚುನ ಬೊಕ್ಕ ಕಜಾವ್ ಒಂದು ಬಲೆ ಕಜಾವ್ ದೆಪ್ಪುನ ಆತೆ ಈತೇನು ಪತ್ತೊಂದು ಬತ್ತ ಬೊಕ್ಕದಾದ ಕನತೆ ಬಂಡ ದಾಲೇಜಿ ರಡ್ಡು ಒಂಜಿ ತೊಟ್ಟೆ ಪರೋಟ ಪತ್ತೊಂದು ಬತ್ತ ಬೊಕ್ಕ ಒಂಜಿ ಪ್ಯಾಕೆಟ್ ಒಂದು ಚಪಾತಿ ಬೊಕ್ಕ ಎಂಕಲ್ ಐಸ್ ಕ್ರೀಮ್ ಪೂರ ತಿಂಡದ ಆತೆ ಬೇತೆ ದಾಲೇಜಿ ಹಿಂಗೆ ದಾದನ ಒಂಜಿ ಮಿಸ್ ಆಯ್ಲೆ ತೋಜುಂಡು ಮಾರ ದಾದಂದಿನ ಬರ್ಪುಜಿ ಈತದ ಹ್ಯಾಂಗೇನ ತಿನಿ ಈತಕ್ಕೆ ಟೋಟಲ್ 3000 ಮುಟ್ಟ ಹಣ್ಣು ಮಾರ ಈತೊಂದು ಐಟಮ್ ದುಂಬು ಪೂರ ಏತೋ ತಿಕ್ಕೊಂಡಿತ್ತು ಈತೊಂದು ಈತೊಂದು ಪಣ ಈತಕ್ಕೆ ಆತ ಅಮೌಂಟು ಮಸ್ತ್ ತಿಕ್ಕೊಂಡಿತ್ತು ಏನದ ನಾಳೆ ಕಟ್ಟು ಐಸ್ ಕ್ರೀಮ್ ತಿಂದಾದಿಪ್ಪು ಆಟೆ ಬೊಕ್ಕ ದಾಲೆಜ್ಜಿ ಒಂದು ಪೂರ ಸೆಟ್ ಮನ್ಪರೆ ಉಂಡು ಸೆಟ್ ದಾಲೆಜ್ಜಿ ಅವು ಬಾಜನ ಚೂರು ಸೆಟ್ ಮನ್ಪರೆ ಉಂಡು ಅಲ್ಪ ಗಜಿ ಬಿಜಿ ಆತದ ಪೂರ ಅಂಚ ಬಾಜನ ಪೂರ ಸೆಟ್ ಮಂತದು ಮತ್ತು ನಿಕ್ಕಾಯಿಜಿ ನಾನು ಮನ್ಪರೆ ಎಲ್ಲನೇ ಮನ್ಪುನು ಬೇಲೆ
ಬುಧವಾರದ್ದು ಸೆಟ್ ಆದಿಪ್ಪಡು ಎಲ್ಲ ಇಡೀ ದಿನ ಬೇಲೆನೆ ಅನ್ನ ಇಡೀ ಕ್ಲೀನಿಂಗ್ ಇಲ್ಲ ದಾಲ ಪಾತೆರಿಯರೇನೆ ಇಚ್ಚಿ ಓಕೆ ಈತ ಇನ್ನಿತ್ತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಯ್ತು ನನ್ನೇನು ಇಷ್ಟ ಆಗಿತ್ತು ನಾಡ ಲೈಕ್ ಮನ್ಪುಲೆ ಅಂಚನೆ ನನ್ನ ಚಾನಲ್ನ ನನ್ನಲ್ಲೇ ಎಲ್ಲ ಸಬ್ಸ್ಕ್ರೈಬ್ ಅಂತಿತ್ತು ನಾಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ನೆಕ್ಸ್ಟ್ ಟೈಮ್ ಕುಡಂಜಿ ವೀಡಿಯೋ ನಿಕ್ಲೆ ಎದುರು ಬರ್ಪೆ ಅದನ್ನೆಟ್ಟು ನಿಕ್ಲೆ ಮಾತಾಡಿಲ್ಲ ಟಾಟಾ ಬಾಯ್ ಟೇಕ್ ಕೇರ್ ಅಮ್ಮ ಬಾಯ್ ಅಮ್ಮ ಬಾಯ್ ಬಾಯ್ ಯಾರು ಬೆಂದು ಬೆಚ್ಚ ಅಂತ ನಿಲ್ಲೇರು ಪಿರೋಬ್ರ ಕರಿವತ್ತದನ್ನು ಮಂಡೆ ಚಂದ ಪೋಚಿ ನಿಗ್ಲು ಬಾಯ್ ಬಾಯ್ ಟಾಟಾ ಮಲ್ಲೆ ಬಾಯ್ ಬಾಯ್ ಟಾಟಾ ಬಾಯ್ ರಾತ್ರ ಪರ್ಲ ನೈಟಿ ಮಾಡ್ಲ ಅಂಡ್ ಭಯಂಕರ ಬಾಯ್ ಓಕೆ ಬಾಯ್ ಟೇಕ್ ಕೇರ್ ಸಿ ಯು